ನಮಸ್ತೆ ಫ್ರೆಂಡ್ಸ್, ಇನ್ನಿತ್ತ ನಮ್ಮ ರೆಸಿಪಿ ಸಿಂಪಲ್ ಆದ ಅವಿಲ್ ಪಂಡ ಒಂಜಿ ಕೈಪು ಕೇರಳ ತಮಿಳ್ನಾಡು ಬಾರಿ ಫೇಮಸ್. ಐಕ್ಯಾನು ಬಿನ್ಸ್ಗೆ ತಂದೆ ಕಟ್ ಮಲ್ತದು ಮನೊಲಿ ತೌತೆ ಪಟ್ಲಗೋಡು ನುರ್ಗೆ ಕ್ಯಾರೆಟ್ ಬಟಾಟೆ ಮಾತ ತರಕಾರಿನ ಉದ್ದ ಉದ್ದ ಕಟ್ ಮಲ್ತಿದ್ದೆ. ಅಲ್ಲಿ ಇಂಚನೆ ಕಟ್ ಮಲ್ಪೊಡು ಅಂಚನೆ ಒಂಜಿ ಪಾತ್ರೆಗೆ ತಂದು ಪೂರ ತರಕಾರಿ ಪಾಡ್ದು ಬೇರೆದಿಕ್ಕ ಬೇತೆ ಉಲ್ಲ ತರಕಾರಿ ಇತ್ತಿನ ಪಾಡೊಲಿ ಒಂಜಿ ಗ್ಲಾಸ್ ನೀರು ಪಾಡ್ದು ರುಚಿಗೆ ತಕ್ಕ ಉಪ್ಪು ಪಾಡೋಡು, ಮಂಜೋಳದ ಪೊಡಿ 1 ಟೀ ಸ್ಪೂನು, ತಾರೆದೆಣ್ಣೆ 1 ಟೀ ಸ್ಪೂನು, ಬೇರು ಸೊಪ್ಪು ಪಾಡ್ದು ಮಿಕ್ಸ್ ಮಲ್ತದ ಬೇರೆ ದಿಕ್ಕದಿನ ನಿಕ್ಕೆ ಮುಚ್ಚೆಲ್ಲ ಬಾರ್ದು ಬೇರೆ ದಿಕ್ಕ ಒಂಜಿ 20 ನಿಮಿಷ ಅದು ಉಂಟ ಮಸಾಲ ಮಲ್ಪಗ ನಮ್ಮ ತಾರಾಯಿ ಒಂಜಿ ಗಡಿ ಪಾಡ್ದೆ ಬೇರೆ ದಿನ ತಾರಾಯಿ ಅರ್ಧ ಇಂಚಿದ ಶುಂಠಿ 1 ಟೀ ಸ್ಪೂನು ಜೀರಿಗೆ ಕಾಯಿ ಮುಂಚಿ ಒಂಜಿ ಮೂಜಿ ಬೇರು ಸೊಪ್ಪು ಅಂತೆ ಒಂದ ನೀರು ಪಾಡ್ದು ಕಡೆ ಹೊಡು ಇಂಚ ಸಣ್ಣ ತರಕಾರಿ ರೆಡಿ ಆಂಡು ಬೇಯ್ತು ಅರ್ಧ ಬೇಯ್ತುಂಡು. ನಾನು ಒಂದು ಮಸಾಲ ಕಡೆದಿತ್ತಿನ ಪಾಡ್ಗ ಒಂದು ಕೈಪು ಖಾರ ಇಪ್ಪುಜಿ ಜಾಸ್ತಿ ನಾರ್ಮಲ್ ಇಪ್ಪುಂಡು ಅಂಚ ಮುಂಚೆ ನಾನು ಮೂಜೆ ಪಾಡ್ತೀನಿ. ಮಿಕ್ಸ್ ಮಲ್ಪಗ ಪಾಡ್ದು ಅವೇ ಮಿಕ್ಸಿ ಜಾರ್ಡ್ ನೀರು ಪಾಡ್ದು ಅಂತೆ ಪಾಡ್ಗ ಜಾಸ್ತಿ ತೆಲು ಮಲ್ಪರ ಪೋಚಿ ದಪ್ಪನೆ ಪಡೊಂದು ಉಪ್ಪು ಟೇಸ್ಟ್ ಪಾಡೋಡು ಹೆಂಗೆ ಕಮ್ಮಿ ಆಂಡು ಅಂಚೆ ಪಾಡೊಂದುಲ್ಲೆ ಉಪ್ಪು ಪಾಡ್ದು ತಿರ್ಗದು ಕೊದಿ ಬರ ಬಿಡ್ಕ ಒಂಜಿ ಕೊದ್ದಿ ಒಂದುಂಡು ಮೊಸರು ಪಾಡ್ಕನಕ್ಕೆ ಈ ಕೈಪುಗು ಮೊಸರು ಪಾಡಾಪುಂಡು 2 ಟೀ ಸ್ಪೂನ್ ಪಾಡೊಂದುಲ್ಲೆ ಇತ್ತೆ ಕಮ್ಮಿ ಆಂಡ ಬಕ್ಕ ಪಾಡೊಲಿ. ಅಂತೆ ಕಮ್ಮಿ ಆಂಡು ಒಂದು 2 ಟೀ ಸ್ಪೂನ್ ಪಾಡೊಂದುಲ್ಲೆ ಈ ಆದಾಗ ಬತ್ತಂಡೆ ಯಾವುದು ಮೊಸರು ಪಾಡಿ ಬಕ್ಕ ಗ್ಯಾಸ್ ಬಂದ್ ಮಲ್ಪೊಡು. ನಾನು ಒಗ್ಗರಣೆ ಬರ್ಕ ಒಗ್ಗರಣೆ ಕೊರ್ರೆ 3 ಟೀ ಸ್ಪೂನು ತಾರೆದೆಣ್ಣೆ ಪಾಡೊಂದುಲ್ಲೆ ನಿಕ್ಕೆ ತಾರೆದೆಣ್ಣೆ ಪಾಂಡ ಟೇಸ್ಟ್ ಬರ್ಪುಂಡು. ಸಾಸಿಮಿ ಅರ್ಧ ಟೀ ಸ್ಪೂನು, ಉರ್ದು ಅರ್ಧ ಟೀ ಸ್ಪೂನು, ಪರ್ದು ಮುಂಚಿ ಒಂಜೇನು ಕಟ್ ಮಲ್ತದ ಪಾಡೊಂದುಲ್ಲೆ ಅಂಚನೆ ಬೇರು ಸೊಪ್ಪು ಪಾಡ್ಗ ಫ್ರೈ ಮಲ್ಪುಗಲ ಹಾಕಿ ಮಲ್ತದು ಒಗ್ಗರಣೆ ರೆಡಿ ಆಂಡು ಕೈಪು ಪಾಡ್ಗ ನಾನು ತಮಿಳ್ನಾಡು ಕೇರಳ ಪರ್ಬೋಗು ಪೂರ ಮಲ್ಪೇರು ಬಾರಿ ಫೇಮಸ್ ಮಸ್ತ್ ಲಾಯ್ಕ್ ಆಪುಂಡು ಕೈಪು. ನಿಕುಲ ಇಲ್ಲಡವರ ಟ್ರೈ ಮಲ್ತುಲೆ. ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆಂಡ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪರೆ ಮದ ಪಡೆ. ಥ್ಯಾಂಕ್ ಯು.